ಮೊದಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ರಾಜ್ಯ ವಿಧಾನಸಭೆತ ಗುರುಕಾರಿ ಯುಟಿ ಖಾದರ್ ಫರೀದ್ ದುಂಬಾಳ್ತದ ಕೂಟ ನಾರ್ವೆ ದೇಶದ ಪಾರ್ಲಿಮೆಂಟ್ಗೆ ಪೋದು ಅಲ್ಪದ ಸಂವಿಧಾನದ ಬಗೆಟ್ ತೆರೆಯೊಂದೆರು. ಸಾರತ್ತೆ ಎನ್ಮನುತ್ತ 14 ತಾಪನೆ ಆತಿನ ನಾರ್ವೆ ಸಂಸತ್ ಲೋಕದ ಬಾರಿ ಪರಾತ್ ಪ್ರಜಾಪ್ರಭುತ್ವ ಸಂಸತ್ಲೆಡ್ ಒಂಜಾದುಂಡು. ಸಾರತ್ತೆನ್ಮನುತ್ತ 14 ತಾಪನೆ ಆತಿನ ನಾರ್ವೆ ದೇಶದ ಸಂಸತ್ ಲೋಕದ ಬಾರಿ ಪರಾತ್ ಪ್ರಜಾಪ್ರಭುತ್ವ ಸಂಸತ್ಲೆಡ್ ಒಂಜಾದಿತ್ತದು ಇತ್ತೆಲ ಶಾಶ್ವತ ಪ್ರಜಾಪ್ರಭುತ್ವದ ಮಾದರಿಯಾದ ಒರಿದಂಡ. ಕರ್ನಾಟಕ ವಿಧಾನಸಭೆತ ಗುರುಕಾರ್ಯರ ಯುಟಿ ಖಾದರ್ ಫರೀದ್ರೇನ ದುಂಬಾಳ್ತೆಡು ನಾರ್ವೆ ಪಾರ್ಲಿಮೆಂಟ್ಗೆ ಪೋಯಿನ ಕೂಟ ನಾರ್ವೆದ ದುಂಬುದ ಮಂತ್ರಿ ಬೊಕ್ಕ ದುಂಬುದ ಸಂಸದೆರ್ಲಾದ ಪುನಃ ಹಿಮಾಂಶು ಗುಲೇಟ್ರೇನ ಒಟ್ಟುಗು ಪಾತ್ರಕತೆ ನಡಪಾದು ನಾರ್ವೆದ ಬಗೆಟ್ ಪಿಂದೊಂಡೆರು. ನಾರ್ವೆದ ಇತಿಹಾಸ, ಸಂವಿಧಾನ, ಆಡಳಿತ ವ್ಯವಸ್ಥೆ ಬೊಕ್ಕ ಜನಪರ ಯೋಜನೆಲಿನ ಬಗೆಟ್ ಚರ್ಚೆ ಮಲ್ತೆರು. ಎರಡು ರಾಷ್ಟ್ರಲಿನ ಸಂಸತ್ ಕಾರ್ಯಮಲ್ಪನ ರೀತಿ ನೀತಿ, ಜನತಾಂತ್ರಿಕ ಕಾರ್ಯಲಿನ ವಿನ್ಯಾಸ ಬೊಕ್ಕ ಸಂಸದೀಯ ಅಧಿವೇಶನಲು ನಡಪುನ ತೂವನ್ನ ಬಗೆಟ್ ಸಂಗತಿಲಿನ ಅಭಿಪ್ರಾಯಲಿನ ತೆರಿಪಾದು ಅಂಚಿಂಚಿ ಪಗತೊಂಡೆರು. ಕರ್ನಾಟಕದ ರಾಜ್ಯ ಸರ್ಕಾರ ಕೈಕದೆ ತುಂದಿನ ಬೇತೆ ಬೇತೆ ಕಲ್ಯಾಣ ಯೋಜನೆಲಿನ ಬಗೆಟ್ ಖಾದರ್ ಫರೀದ್ ಮಾಹಿತಿ ಕೊರಿಯರು. ನಾರ್ವೆದ ಬುಳಿಸಿಲು ಪರ ಜನತಾಂತ್ರಿಕ ಮಾದರಿದ ಬಗೆಟ್ ಖಾದರ್ ಮೆಚ್ಚುಗೆ ತಿರಿಪಾದು ಕರ್ನಾಟಕ ಬೊಕ್ಕ ನಾರ್ವೆ ದೇಶದ ನಡುಟು ಬರವು ತಿರ್ಗಾಟ ಉದ್ಯಮ ಬೊಕ್ಕ ಸಾಂಸ್ಕೃತಿಕ ಸಹಕಾರ ಹೆಚ್ಚಿನ ಸಾಧ್ಯತೆಲಿನ ಬಗೆಟ್ ಚರ್ಚೆ ಮಲ್ತೆರು. ಕರ್ನಾಟಕ ವಿಧಾನ ಪರಿಷತ್ ಕಾರ್ಯಂತಿರು KR ಮಹಾಲಕ್ಷ್ಮಿ ಬೊಕ್ಕ ಸ್ಪೀಕರ್ ಯುಟಿ ಖಾದರ್ರೇನ ಮುಟ್ಟದ ಕಾರ್ಯಂತಿರು ಮಹೇಶ್ ಕರ್ಜಗಿ ಒಟ್ಟಿಗಿದ್ದರು. ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಸುತ್ತದ ಈಶ್ವರಮಂಗಳ ಬೊಳ್ಳಿ ಚಡವುಡು ಕೈಕಂಜಲಿನ ಒಟ್ರಾಸಿ ಸಾಗವಂದಿತ್ತಿನ ಐಷರ್ ಲಾರಿನು ಬೆರಿಪತ್ತದು ಪೊಲೀಸರು ಪದ್ರಾಡಾಯರೆತ್ತಿನ ಆರೋಪಿಲಿನ ಕಾರುಗು ಗುಂಡು ಪಾಡ್ನ ಸಂಗತಿ ಬುಧಾರ ಪುಲ್ಯಕಾಂಡೆ ನಡೆತದಡು. ಬುಧರ ಪುಲ್ಯಕಾಂಡೆ ಅಕ್ರಮವಾದ ಕೈಕಂಜಲಿನ ಸಾಗವಂದಿತ್ತಿನ ಐಷರ್ ಲಾರಿನು ಈಶ್ವರಮಂಗಳ ಬುಳ್ಳಿ ಚಡವುಡು ಬೆರಿಪತ್ತಿನ ಪುತ್ತೂರು ಗ್ರಾಮಾಂತರ ಸ್ಟೇಷನ್ ಪೊಲೀಸರು ಪದ್ರಾಡ ಒಂದು ಪುನಃ ಆರೋಪಿ ಒರಿಯನ ಕಾರುಗು ಗುಂಡು ಪಾಡ್ದೇರು. ಪೊಲೀಸರು 10 ಕೈಕಂಜಲಿನ ಬಚಾವ್ ಮಲ್ತದೇರು. ಲಾರಿ ಡ್ರೈವರ್ ಕಾಸರಗೋಡ್ದ 40 ವರ್ಷ ಪ್ರಾಯದ ಅಬ್ದುಲ್ಲಾ ಪನ್ಪನಾಯನ ಕಾರುಗು ಪೆಟ್ಟಾತನು. ಬೊಕ್ಕೋರಿ ಆರೋಪಿ ಪದ್ರಾಡಾತೆ ಹಾಸನುಡ್ದು ಕೇರಳಗೂ ಐಷರ್ ಲಾರಿಡು 10 ಕೈಕಂಜಲಿನ ಸಾಗವನ ಗೊತ್ತಾಯಿನ ಪೊಲೀಸರು ಗಾಡಿನ ಉಂತಾಯರೆ ಸೂಚನೆ ಕೊಡ್ತೇರು. ಅಪಗ ಡ್ರೈವರ್ ಉಂತಾ ಒಂದೇ ಪದ್ರಾಡಾಯರೆ ತೂತೆ 10 ಕಿಲೋಮೀಟರ್ ದಾತ ದೂರ ಪೊಲೀಸರು ಗಾಡಿನ ಬೆರಿಪತ್ತನಾಗ ಆರೋಪಿ ಪೊಲೀಸ್ ಜೀಪ್ಗೂ ಪಿರ ಹೊಡೆದು ಇರ್ತದೆ. ಅಪಗ SI ರಡ್ಡು ಸುತ್ತು ಗುಂಡು ಪಾಡ್ದೇರು. ಒಂಜಿ ಗುಂಡು ಲಾರಿದ ಮಿತ್ತು ಬೊಕ್ಕೊಂಜಿ ಆರೋಪಿನ ಕಾರುಗು ಬೂರ್ದುಂಡು. ಬೊಕ್ಕೋರಿ ಆರೋಪಿ ಅಲ್ಪೊಡ್ದು ಪದ್ರಾಡಾತೆ. ಆರೋಪಿ ಅಬ್ದುಲ್ಲಾ ಕೇರಳ ಕಾಸರಗೋಡು ಮೂಲದ ಯಾದಿತ್ತದ ಆಯನ್ ಮರ್ದಗ್ ಕುಡ್ಲದ ವೆಲ್ಲಕ್ ಜಿಲ್ಲಾ ಆಸ್ಪತ್ರೆ ಕೊನ್ನತೇರು. ಆಯನ ಮಿತ್ತ ಈ ದುಂಬು ಪೆತ್ತಕೇರ್ನ ಕಾಯ್ದೆದಡಿಟ್ಟು ಬಿಳ್ಳಾರೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತೇರು. ಸುದ್ದಿ ತೆರಿದು ಪುತ್ತಿಲಾ ಪರಿವಾರದ ನಾಯಕಿ ಅರುಣ್ ಕುಮಾರ್ ಪುತ್ತಿಲಾ ಬೊಕ್ಕ ಕಾರ್ಯಕರ್ತರು ಜಾಗಿಗೆ ಬೈದರೆಂದು ವರದಿಯಾತನು. ಬೆಳಗಿನ ಜಾವ ಸುಮಾರು ಒಂದು 5:30 ಗಂಟೆಗೆ ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ವ್ಯಾಪ್ತಿನಲ್ಲಿರುವ ಈಶ್ವರಮಂಗಲ ಪೊಲೀಸ್ OP ಪಕ್ಕದಲ್ಲಿ ಒಂದು ಪೊಲೀಸ್ ಫೈರಿಂಗ್ ಆಗಿದೆ. ಘಟನೆಯದು ಸಾರಾಂಶ ಏನಂದರೆ, ಒಂದು ದನದ ಗಾಡಿ ಬರ್ತಾ ಇದೆ ಎಂದು ಪುತ್ತೂರು ಗ್ರಾಮಾಂತರ ಪೊಲೀಸ್ ಠಾಣಾಧಿಕಾರಿಗೆ ನಿನ್ನೆ ರಾತ್ರಿ ಒಂದು ಮಾಹಿತಿ ಬಂದಿರುತ್ತದೆ. ಅದನ್ನು ಫಾಲೋ ಮಾಡಿಕೊಂಡು ಗ್ರಾಮಾಂತರ ಪೊಲೀಸ್ ಠಾಣೆಯವರು ಮತ್ತು ಸ್ಟಾಫ್ ಜೊತೆಗೆ ಗಾಡಿಯನ್ನು ಚೇಸ್ ಮಾಡಿಕೊಂಡು ಹೋಗ್ತಾ ಇದ್ದಾರೆ. ಸೊ ಗಾಡಿ ಚೇಸ್ ಮಾಡಿಕೊಂಡು ಹೋಗುವಾಗ ಅದನ್ನು ಓವರ್ಟೇಕ್ ಮಾಡುವಾಗ ಗಾಡಿಗೆ ಟಚ್ ಮಾಡಿ ಮತ್ತು ಮುಂದೆ ನಿಲ್ಲಿಸಿದಾಗ ಗಾಡಿಗೆ ಡ್ಯಾಶ್ ಮಾಡಿ ಅವರು ಪರಾರಿಯಾಗಲಿಕ್ಕೆ ಪ್ರಯತ್ನ ಮಾಡಿದ್ದಾನೆ ಆರೋಪಿ. ಆ ಸಂದರ್ಭದಲ್ಲಿ ಗಾಡಿನಲ್ಲಿದ್ದ ಸಬ್ ಇನ್ಸ್ಪೆಕ್ಟರು ಫೈರ್ ಮಾಡ್ತಾ ಇದ್ದಾರೆ. ಆರೋಪಿದು ಈಚರ್ ಗಾಡಿನಲ್ಲಿ ಫೈರ್ ಮಾಡಿದ ಮೇಲೆ ಗಾಡಿಯನ್ನು ನಿಲ್ಲಿಸಿ ಅವನನ್ನು ಹಿಡೀಲಿಕ್ಕೆ ಸಬ್ ಇನ್ಸ್ಪೆಕ್ಟರ್ ಮತ್ತು ಸ್ಟಾಫ್ ಪ್ರಯತ್ನ ಮಾಡೋಕ್ಕೆ ಸಂದರ್ಭದಲ್ಲಿ ಆರೋಪಿ ಅವನ ಕೈಯಿಂದ ಒಂದು ನೈಫಿಂದ ತೊಗೊಂಡು ಬಂದು ಇವರು ಮತ್ತೆ ಪೊಲೀಸರಿಗೆ ಅಟ್ಯಾಕ್ ಮಾಡೋಕ್ಕೆ ಬಂದಿದ್ದಾನೆ. ಆ ಸಂದರ್ಭದಲ್ಲಿ ಸಬ್ ಇನ್ಸ್ಪೆಕ್ಟರ್ ಮತ್ತೊಂದು ಫೈರ್ ಮಾಡಿದ್ದಾರೆ ಬುಲೆಟನ್ನು. ಅದು ಅವನ ಕಾಲಿಗೆ ಹೋಗಿ ಫೈರ್ ಆಗಿದೆ. ಈಗ ಇಂಜೂರ್ ಆಗಿದ್ದವನು ಈಗ ವೆನ್ಲಾಕ್ ಹಾಸ್ಪಿಟಲ್ನಲ್ಲಿ ಅಡ್ಮಿಟ್ ಆಗಿದ್ದಾನೆ. CT ಸ್ಕ್ಯಾನ್ ಮಾಡ್ತಾ ಇದ್ದಾರೆ. ಯಾವುದು ಜೀವಕ್ಕೆ ಯಾವುದು ತೊಂದರೆ ಇಲ್ಲ ಎಂದು ಸದ್ಯಕ್ಕೆ ಹೇಳಿದ್ದಾರೆ. ಅವರಿಗೆ ಟ್ರೀಟ್ಮೆಂಟ್ ಕೊಡ್ತಾ ಇದ್ವಿ. ಮತ್ತು ಅವನ ಜೊತೆ ಇನ್ನೊಂದು ಆರೋಪಿ ಡ್ರೈವರ್ ಪಕ್ಕದಲ್ಲಿ ಇನ್ನೊಂದು ಸೈಡ್ನಲ್ಲಿ ಕೂತಿದ್ದ ಆರೋಪಿ ಅವನು ಪರಾರಿಯಾಗಿರ್ತಾನೆ. ಅವನು ಯಾರಿಂದ ಐಡೆಂಟಿಫೈ ಮಾಡಬೇಕು.
ತದನಂತರ ಗಾಡಿಯನ್ನು ಓಪನ್ ಮಾಡಿ ಚೆಕ್ ಮಾಡಿದಾಗ ಅದರಲ್ಲಿ ಒಟ್ಟು 12 ಜಾನುವಾರುಗಳು ಇದ್ದದ್ದು ಕಂಡು ಬಂತು. 7 ಎಮ್ಮೆ, 2 ಕೋಣ, 2 ಹಸು ಮತ್ತು 1 ಕೋರಿ ಇತ್ತು. ಒಟ್ಟು 12 ಜಾನುವಾರು ಇತ್ತು. ಅದನ್ನು ವಶಕ್ಕೆ ಪಡೆದು ಈಗ ಮುಂದೆ ಕಾನೂನು ರೀತಿಯಲ್ಲಿ ಅವ್ರ ಮೇಲೆ ಕೊಲೆ ಯತ್ನ ಕೇಸು ಮತ್ತು ಅಕ್ರಮ ಜಾನುವಾರು ತಗೊಂಡೋಗಿರೋ ಕೇಸನ್ನು ದಾಖಲು ಮಾಡಿ ಮುಂದೆ ಅವರ ಮೇಲೆ ಕಾನೂನು ರೀತಿಯಲ್ಲಿ ಕ್ರಮ ತಗೊಳ್ಳಲಾಗುವುದು. ನಿಟ್ಟೆ ಗ್ರಾಮದ ಅಭಿಷೇಕ್ ಆಚಾರ್ಯ ಜೀವದೆತ್ತುನ್ನ ಕೇಸಿಗೆ ಸಂಬಂಧಪಟ್ಟದು ಪರಿಶಿಷ್ಟ ಜಾತಿದ ಜವಂದಿ ಒಡ್ತಿನ ಬೊಡ್ಚಾಂದಿ ಫಟಕ್ಲೆನ್ ಸಾಮಾಜಿಕ ಜಾಲತಾಣುಡು ಪಾಡ್ದು ಜಾತಿ ಕುಚ್ಚನೆ ಮಲ್ತಿನ ಕೇಸಡ್ ಆಕಾಶ ಭವನ ಕಾಪಿಗುಡ್ಡೆದ ನಿಖಿಲ್ ರಾಜ್ ಪನ್ಪುನಾಯನ್ ಪೊಲೀಸರು ಪತ್ತಿದರು. ಕುಡದ ಕಾವೂರು ಆಕಾಶ ಭವನದ ಕಾಪಿಗುಡ್ಡೆದ 27 ವರ್ಷ ಪ್ರಾಯದ ನಿಖಿಲ್ ರಾಜ್ ಪನ್ಪುನಾಯನ್ ಕದ್ರಾ ಸ್ಟೇಷನ್ದ ಪೊಲೀಸರು ಬಂಧನ ಮಲ್ತಿದರು. ನಿಟ್ಟೆ ಗ್ರಾಮದ ಅಭಿಷೇಕ್ ಆಚಾರ್ಯ ಜೀವದೆತ್ತುನ್ನ ಕೇಸಿಗೆ ಸಂಬಂಧಪಟ್ಟದು ಪರಿಶಿಷ್ಟ ಜಾತಿದ ಜವಂದಿ ಒರ್ತಿನ ಬೊಡ್ಚಾಂದಿ ಪಟ್ಟೊಕ್ಲೆನ್ನು ಸಾಮಾಜಿಕ ಜಾಲತಾಣುಡು ಪಾಡ್ದು ಜಾತಿ ಕುಚ್ಚನೆ ಮಲ್ತಿನ ದೂರು ನಿಖಿಲ್ ರಾಜ್ ಮಿತ್ತು ಇತ್ತಂಡು. ಜವಂದಿಗಾಯಿನ ಅನ್ಯಾಯದ ಮಿತ್ತು ಕದ್ರಾ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ದಿತ್ತದು ಕೇಸ್ ಪಾಡ್ದಿತ್ತಂಡು. ಕುಡ್ಲಾ ಕೇಂದ್ರ ಒತ್ತು ವಿಭಾಗದ ಎಸಿಪಿ ಪ್ರತಾಪ್ ಸಿಂಗ್ ಥೋರೆಟ್ ಆರೋಪಿನ ಪತ್ತದ ವಿಚಾರಣೆ ನಡಪಾಂದುಲ್ಲೇರು. ನನ್ನದ ತನಿಖೆಡು ಆಯ ಗಳಸೊಂದಿತ್ತಿನ ಮೊಬೈಲನ್ನು ತನಿಖೆ ಮಲ್ಪೊಡುಂದು ಕುಡ್ಲದ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ತೆರಿಪಾದರು. SC ST ಕಾಯ್ದೆದಡಿಟ ಕೇಸ್ ಪಾಡ್ದು ತನಿಖೆ ನಡತೊಂದುಂಡು. ತನಿಖೆ ದುಂಬರಿದಿಂಚಿನ ಕಾರ್ಯಲೆಡು ಪಾಲ್ದಿತ್ತೊನ್ನಕ್ಲೆನ ಮಿತ್ತು ಕಠಿಣ ಕ್ರಮ ದಿತ್ತನುಂಡು. ಕೆಲವರು ಜವಂದಿನ ಶೀಲದಾಂತಿ ಪಟ್ಟ ಬೊಕ್ಕ ಸಂದೇಶలను ಪಾಡೊಂದಿತ್ತದು ಈ ಬಗೆಟ್ ದೂರುಲು ಬರೊಂದುಂಡು ಪೊಲೀಸ್ ಕಮಿಷನರ್ ಮಾಹಿತಿ ಕೊಡ್ತಿರು. ಬಲಿಚಕ್ರವರ್ತಿನು ತುಳುನಾಡಿಗೆ ಎದುಕೊನ್ನ ದೀಪಾವಳಿ ಪರ್ಬಡು ಬಲೀಂದ್ರ ಪೂಜೆ ಪ್ರಧಾನವಾದುಂಡು. ಸುರತ್ಕಲ್ ಕೈತಲ್ದ ಬೊಳ್ಳಾಜೆ ಚಂದ್ರಶೇಖರ್ ದೇವಾಡಿಗೆರ್ನ ಇಲ್ಲಡು ಬಲಿ ಪೂಜೆ ನಡಪಾಯಿರು. ಬೆನ್ನಿಸಾಗುಲಿತ್ತಿನಕುಲು ಬಲೀಂದ್ರ ಪೂಜೆ ನಡಪಾವನ ಸಂಪ್ರದಾಯ ಉಂಡು. ಆತ್ಯತ್ ಪ್ರತ್ಯೊಂಜಿ ಭೂತ ಸ್ಥಾನುಡ್ಲ ಬಲೀಂದ್ರನ್ ಲೆಪ್ಪುವೆರು. ದೀಪಾವಳಿ ತೊಡರ್ ಪರ್ಬ ತುಳುನಾಡಿನ ಆಳ್ದಿನ ಬಲಿ ಚಕ್ರವರ್ತಿನ ವರ್ಷೊಡರ ಬೊಂತೆಲ್ ತಿಂಗಳುಡು ತುಳುನಾಡಿಗೆ ಎದ್ಕುನ್ನ ಪರ್ಬ ಆದುಂಡು. ದೀಪಾವಳಿ ಪರ್ಬದ ಮೂಜಿ ದಿನಲ ಬೇತೆ ಬೇತೆ ಆಚರಣೆ ನಡಪುಂಡು. ಐಟ್ ಬಲೀಂದ್ರನ ಲೆಪ್ಪನವು ಪ್ರಧಾನವಾದುಂಡು. ಸುರತ್ಕಲ್ ಕೈತಲ್ದ ಬುಳ್ಳಾಜೆ ಚಂದ್ರಶೇಖರ ದೇವಾಡಿಗೆರ್ನ ಇಲ್ಲಡ್ ದೀಪಾವಳಿದ 2ನೇ ದಿನ ಬಲೀಂದ್ರ ಪೂಜೆ ನಡಪಾಯಿರು. ಬಲಿ ಚಕ್ರವರ್ತಿಗ ಮರ್ಯಾದಿ ಸಂದಾಯ್ತ ಮಲ್ಪರೆ ದುಷ್ಟ ಶಕ್ತಿಲೇನು ಪತ್ತಿಡಿದಿಯರೆ ಕೃಷಿ ಬೊಕ್ಕ ಕೈಕಂಜಲೆಗ್ಲ ಮರ್ಯಾದಿ ಸಂದಾಯರೆ ಈ ಪೂಜೆ ನಡಪುಂಡು. ದೀಪಾವಳಿ ತುಡರ್ ಪರ್ಬದ ಬೇತೆ ಬೇತೆ ಆಚರಣೆಲೆಡು ಸಿರಿ ಲಕ್ಷ್ಮೀ ಪೂಜೆ ನಡಪವನ ಕಟ್ಟು ಪಿರಾಕಡದಿಂಚಿ ನಡತ ಬೈದನು. ಅಂಗಡಿ ಪೂಜೆ ಆದ್ಲಾ ಅಂದೇನು ಕರಿಪೇರು. ನಮ್ಮ ಕುಡ್ಲಾ ಚಾನೆಲ್ ಬೊಕ್ಕ ಮಲ್ನಾಡ್ ಇನ್ಫೋಟೆಕ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಲೆಡು ಅಂಗಾರೆ ಸಿರಿ ಲಕ್ಷ್ಮೀ ಪೂಜೆ ನಡಪಾದನು. ನಮಸ್ತೆಸ್ತು ಮಹಾಮಾಯೆ ಶ್ರೀಪೀಠೆ ಸುರಪೂಜಿತೆ ಶಂಖಚಕ್ರ ಗದಾ ಹಸ್ತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ. ಇಂಚ ಸಂಪತ್ತುದ ಯಜಮಾಂದಿ ಸಿರಿ ಲಕ್ಷ್ಮೀ ದೇವಿನ ಸುಗಿತೊನ್ವೆರು. ಪಜ್ಜದ ಮಿತ್ತು ಪಜ್ಜದಿ ಒಂದು ಸಜ್ಜನ ಸಾಧು ಜನ ಪಲ್ಪನ ಪೂಜೆದ ಪೊರ್ತುಡು ಆಲೆಟ ದೆಂಗದಿತ್ತಿನ ಬೊಲ್ನೆ ದಂಚ ಭಾಗ್ಯದ ಲಕ್ಷ್ಮಿ ಬಲೆಯಮ್ಮ ಅಂದು ಪುರಂದರದಾಸರು ಭಜನೆಡು ಸುಗಿತೊಂದೆರು. ತುಳುನಾಡು ದೀಪಾವಳಿ ತುಡರ್ ಪರ್ಬಡು ಒಂಜಿ ದಿನ ಸಿರಿಲಕ್ಷ್ಮಿ ಪೂಜೆ ನಡಪವನ ಕಟ್ಟು ಪಿರಾಕಡ್ ದಿಂಚಿ ನಡತು ಬೈದನು. ಬೇರೆ ಸಾರದ ಸಂಸ್ಥೆಲೆಡು ಸಂಘ ಸಂಸ್ಥೆ ಆಫೀಸ್ಲೆಡು ಲಕ್ಷ್ಮಿ ಪೂಜೆ ಮಲ್ತದು ಸುಖ ಸಂಪತ್ತುಗಾದ ನಟ್ಟೊನ್ವೆರು. ದಿನ ಅಂಗಡಿ ಪೂಜೆ ಎನ್ಲಾ ಪನ್ಪೇರು. ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗದ ಕ್ಲಾಸಿಕ್ ಆರ್ಕಿಡ್ ಕಟ್ಮನಡುಪುನ ನಮ್ಮ ಕುಡ್ಲಾ ಟಿವಿ ಚಾನೆಲ್ ಸಂಸ್ಥೆಡು ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸೌಮ್ಯ ಎಲ್ ಕರ್ಕೇರ ದುಂಬಾಳ್ತೆಡು ಲಕ್ಷ್ಮಿ ಪೂಜೆ ನಡಪಾಯಿರು. ಚಾನೆಲ್ ನಿರ್ದೇಶಕರ ಅಣ್ಣ ಮಿಗ್ಗೆಲ್ಲು ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ ಬೊಕ್ಕ ಆಕ್ಲಿನ ಕುಟುಂಬ ಸಂಸಾರದ ಕುಲು ಅಂಚನೆ ಸಂಸ್ಥೆದ ಬೆನ್ನಿ ವರ್ಗದ ಸರ್ವೇರ್ಲ ಈ ಪೊರ್ತುಡಿತದು ದೇವೇರ್ನ ಇಂಬು ನಟ್ಟುಂಡೇರು. ಕ್ಯಾಮರಾ ಕಂಪ್ಯೂಟರ್ ಸೇರ್ನಂಚ ಪ್ರತಿಯೊಂದು ಸಾಧನಲಿಗೆ ಬೊಕ್ಕ ಮೋಟಾರ್ ಗಾಡಿಲಿಗೂ ಈ ಪೊರ್ತುಡು ಪೂಜೆ ಮಲ್ತೇರು. ನಮ್ಮ ಕುಡ್ಲದ ಸೋದರ ಸಂಸ್ಥೆ ಮಲ್ನಾಡ್ ಇನ್ಫೋಟೆಕ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಡು ನಿರ್ದೇಶಕರು ಹರೀಶ್ ಬಿ ಕರ್ಕೇರ ಬೊಕ್ಕ ಸಂಸಾರ ದುಂಬಾಳ್ತೆಡು ಸಿರಿಲಕ್ಷ್ಮಿ ಪೂಜೆ ಮಲ್ತದು ಇಂಬು ನಟ್ಟುಂಡೇರು. ನಮ್ಮ ಕುಡ್ಲಾ ಸಂಸ್ಥೆದ ನಿರ್ದೇಶಕರ ಕರ್ಕೇರ ಅಣ್ಣ ಮೆಗ್ಗೆಲ್ಲು ಬೊಕ್ಕ ಕುಟುಂಬ ಸಂಸಾರ ಬೆನ್ನಿ ವರ್ಗದ ಸರ್ವೇರ್ಲ ಈ ಪೊರ್ತುಡಿತ್ತೇರು.
राजं ब्रह्मणां ब्रह्मस्वदा आनश्रमं कामकामाय वैशं कुबेराय वै श्रवणाय महाराजाय प्रासाद पृथिव्यै समुद्रपर्यन्ताय एकराजये विष्णुपत्नी जरीमहे भूतेषु सर्वभूतेषु विष्णुमायेति शब्दिता नमस्तस्यै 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 नमो नमः नमस्तस्यै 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 नमो नमः शक्तिरूपेण संस्थिता नारूपेण संस्थिता तस्यै नमो नमः या देवी सर्वभूतेषु नमः पार्वती पतये हर हर महादेव हम पापकर्मणा पापात्मा पाप संभवे त्राहि मां कृपया देवी शरणागतवत्रे अन्यथा शरणमनास्ति तमेव शरणं मम सन्निधानोड प्रार्थने ಮಾಡುತ್ತದ ದೇವರನ್ನ ಪ್ರಸಾದ ಕೊರೊಂದುಳ್ಳ ಸರ್ವೇ ಜನಾಃ ಸುಖಿನೋ ಭವಂತು पाद्यं पाद्यं पद्यानिवेदवत्यै सर्वपापानं शुभं गरितं गणपतं देवां सम्यगाचमनं त्वया आचमनीं समर्पयामि ತಾಪತ್ರಯ ಗ್ರಹಾಚಾರ ತೊಂದರೆ ಆಪತ್ತು ವಿಪತ್ತು ಮಾತ ಬರಂದಿರಕ ದೇವರ ಸಂಪೂರ್ಣ ರಕ್ಷಣೆಲ್ಲ ಕೊಡು ಎಡ್ಡೆ ಆರೋಗ್ಯ ದೀರ್ಘಾಯು ಅನೇಕಾನು ಜಪಾಪಾನ ಜನ್ಮಾಂತರ ಕೃತಾಂತ ತಾನಿ ತಾನಿ ಸಕಲಂಬರ ಸ್ವಯಂ ಶ್ರೀಮನ್ನಾರಾಯಣಾಯೇತಿ ಸಮರ್ಪಯಾಮಿ ಅನುಗ್ರಹ ಮಾಡ್ತದ ನಡಬಾದು ದೀರ್ಘಾಯುಷ್ಯ ದೀಪಾವಳಿ ತುಡರ್ ಪರ್ಬುಡು ಬೇತೆ ಬೇತೆ ಆಚರಣೆಲು ಇತ್ತದು ಆಕೀರಿದ ದಿನ ಅಂಗಡಿ ಪೂಜೆ ಗೋಪೂಜೆ ನಡಪುಡು ಕುಡ್ಲದ ಜಿಲ್ಲಾ ಬಿಜೆಪಿ ಕಾರ್ಯಾಲಯಡು ಬುಧವಾರ ಗೋಪೂಜೆ ಬೊಕ್ಕ ಲಕ್ಷ್ಮೀ ಪೂಜೆ ನಡಪಾಯಿರು ತುಳುನಾಡ ದೀಪಾವಳಿ ತುಡರ್ ಪರ್ಬುಡು ಬಲೀಂದ್ರ ಪೂಜೆ ಪ್ರಧಾನ ಆದಿತ್ತದ ಬೀಪನ ಪರ್ಬ ಲಕ್ಷ್ಮೀ ಪೂಜೆ ಗೋಪೂಜೆ ಅಂಗಡಿ ಪೂಜೆ ಇಂಚ ಬೇತೆ ಬೇತೆ ಆಚರಣೆಲು ಉಂಡು ಅಕೇರಿದ ದಿನ ಗೋಪೂಜೆ ಅಂಗಡಿ ಪೂಜೆ ನಡಪಾವಿರು ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಕ್ಷದ ಕಾರ್ಯಾಲಯಡು ಬುಧವಾರ ಗೋಪೂಜೆ ಬೊಕ್ಕ ಲಕ್ಷ್ಮೀ ಪೂಜೆ ಅಟ್ಟಣೆ ಮಲ್ತದಿತ್ತಿರು ದೆಕ್ಕದು ಶುದ್ಧ ಮಲ್ತಿನ ಮೇಲುಗು ಶೇಡಿದ ಚುಟ್ಟಿದೀದು ಪೂಜೆ ಎದೆತುನರೆ ತುದಿನಂಚಿನ ಪೆತ್ತುಗು ಪುಂಜವನಕ್ಲು ಮಾಲೆ ಪಾರ್ದು ಆರತಿ ಪತದು ತಿರಿಯರೆದಿಯರು ಗೋಮಾತೆಗು ಜೈಕಾರ ಘೋಷಣೆಲೆ ಇತ್ತೆರು ಜಿಲ್ಲಾ ಬಿಜೆಪಿ ಗುರುಕಾರ್ಯರು ಸತೀಶ್ ಕುಂಪಳ ದುಂಬಾಳ್ತೇಡು ಗೋಪೂಜೆ ಬೊಕ್ಕ ಲಕ್ಷ್ಮೀ ಪೂಜೆ ನಡೆತಂಡು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಶಾಸಕಿಯರು ಡಾಕ್ಟರ್ ಭರತ್ ಶೆಟ್ಟಿ ನಾಯಕಿಯರು ಗಣೇಶ್ ಕಾರ್ನಿಕ್ ಮೋನಪ್ಪ ಭಂಡಾರಿ ಪ್ರೇಮಾನಂದ ಶೆಟ್ಟಿ ನಿತಿನ್ ಕುಮಾರ್ ಪೂಜಾ ಪೈ ಇಂಚ ಪಾಕ ಜನ ನಾಯಕಿಯರು ಬೊಕ್ಕ ಕಾರ್ಯಕರ್ತರು ಈ ಪೊರ್ತೊಡಿತ್ತರು ಸತೀಶ್ ಕುಂಪಲ ಪಾತಿರ್ದು ಮಾತ್ರೆಗಳ ದೀಪಾವಳಿ ಪರ್ವದ ಎಡ್ಡೆಪ್ಪ ಬೈಕಿಯರು पापान्धकारं निवारय अजनास्तान्तु जीवन शरतां शतम् अन्यथा हन्नाथेतमे शृण्वान् तस्मात् महत्रादाक्षीयं धीरामतमे नित्यं सात्मास्ता सर्वदुर्दोष ಎಲ್ಲ ಕಾರ್ಯಕ್ಕೆ ಬರುವ ಹಾಗೆ ಸಿಯಾಪತಿ ರಾಮಚಂದ್ರ ಪ್ರಭು ಕಿ ಜೈ ಪುತ್ರ ಹನುಮಾನ್ ಕಿ ಜೈ ನಾನು ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ನರೇಂದ್ರ ಮೋದಿಜಿ ಅವರಿಗೆ ಅಭಿನಂದನೆ ಸಲ್ಲಿಸ್ತಾ ಈ ವರ್ಷದ ದೀಪಾವಳಿ ಉತ್ಸವವನ್ನು GST ಇಳಿಕೆಯ ಉತ್ಸವವನ್ನಾಗಿ ಇವತ್ತು ದೀಪಾವಳಿ ಉತ್ಸವವನ್ನು ಆಚರಣೆ ಮಾಡಿದ್ದೇವೆ. ಇದರಿಂದ ಎಲ್ಲರಿಗೂ ಒಳ್ಳೆಯದಾಗ್ತದೆ. ಈ ದೀಪಾವಳಿಯ ಸಂದರ್ಭದಲ್ಲಿ ಇಡೀ ನಾಡಿನಾದ್ಯಂತ ದೀಪಾವಳಿಯ ಉತ್ಸವದ ಮುಖಾಂತರ ನಾಡಿನ ಎಲ್ಲ ಕಡೆ ಯಾವ ರೀತಿ ದೀಪ ಪ್ರಜ್ವಲನೆ ಆಗ್ತದೆ ಅದೇ ರೀತಿ ನಮ್ಮ ಭಾವನೆಗಳು ಮತ್ತು ನಮ್ಮ ಜೀವನ ವ್ಯವಸ್ಥೆ, ನಮ್ಮ ನಿತ್ಯದ ಜೀವನ ವ್ಯವಸ್ಥೆ
ಇದು ಕೂಡ ಬೆಳಕಾಗಬೇಕು ಎನ್ನುವ ರೀತಿಯಲ್ಲಿ ನಾವು ದೇವರಲ್ಲಿ ಪ್ರಾರ್ಥನೆಯನ್ನು ಪೂಜೆಯನ್ನು ಮಾಡ್ತೇವೆ. ಕುಡ್ಲ ಧರ್ಮ ಪ್ರಾಂತ್ಯ ಸುತ್ತದ ಸಂತ ಜಾನ್ ಪಾಲ್ ರಡ್ನೆ ವಿಟ್ಲ ವಲಯದ YCS ಸಂಘಟನೆದ 2025ನೇ ಸಾಲದ ರಡ್ಡನೇ ಸಭೆ ವಿಟ್ಲ ಪೆರುವಾಯ್ದ ಫಾತಿಮಾ ಮಾತಾ ಸಮುದಾಯ ಭವನಡು ನಡೆತಂಡು. ಕುಡ್ಲದ ಧರ್ಮ ಪ್ರಾಂತ್ಯ ಸುತ್ತದ ಸಂತ ಜಾನ್ ಪಾಲ್ ರಡ್ಡನೇ ವಿಟ್ಲ ವಲಯದ YCS ಸಂಘಟನೆದ 2025ನೇ ಸಾಲದ ರಡ್ಡನೇ ಸಭೆ ವಿಟ್ಲ ಪೆರುವಾಯ್ದ ಫಾತಿಮಾ ಮಾತಾ ಸಮುದಾಯ ಭವನಡು ಅಟ್ಟಣೆ ಮಲ್ತದಿದ್ದರು. ವಿಟ್ಲ ವಲಯದ ಮುಖ್ಯ ಗುರುಕುಲ ಬೊಕ್ಕ ಮಾತಾ ಗುರುಕುಲಿನ ಜತೆ ಸೇರಿಗಡೆ ನಡತಿನ ಸಭೆಟ್ ವಲಯ ಸುತ್ತದ ಎನ್ಮ ಇಂಗ್ರಿಜ್ಲಿನ 85 ಜನ YCS ಸದಸ್ಯರು ಪಾಲ್ಗೊಂಡಿರು. ವಲಯದ YCS ನಿರ್ದೇಶಕರು ಧರ್ಮಗುರು ನವೀನ್ ಪ್ರಕಾಶ್ ಪಿಂಟೋ ಕಾರ್ಯಕ್ರಮ ಉದೀಪನ ಮಲ್ತದ ಪಾತಿರ್ದು ಯುವ ಶಕ್ತಿ ಒಂಜಿ ಎಡ್ಡೆ ಅಮೂಲ್ಯ ಬೊಕ್ಕ ಮನಸ್ಸು ಒಯ್ಪುನ ಶಕ್ತಿ ನಮಡ ಉಪ್ಪುನ ಪ್ರತಿಭೆ ಬೊಕ್ಕ ಯುವ ಶಕ್ತಿನ ಕಾರ್ಯಡುಪ್ಪುನಂಚ ಮಲ್ತದ ನೂದೇದಾತು ಫಲ ಪಡೆಯುಡುಂದಾಂಡ ಸರಿಯಾಯಿನ ಮಾರ್ಗದರ್ಶನ ಬೊಕ್ಕ ತರಬೇತಿದ ಅಗತ್ಯ ಉಂಡು ಪಂಡೇರು. ಪೆರುವಾಯಿ ಇಂಗ್ರೆದ್ದ ಧರ್ಮಗುರು ಸೈಮನ್ ಡಿಸೋಜಾ ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು YCS ಸದಸ್ಯರು ಈ ಕಾರ್ಯಕ್ರಮದ ಇಡೀ ಪ್ರಯೋಜನದಿತ್ತ ನುಡುಂದು ಪಂಡಿರು. ಮಲ್ಲಬಿನ್ನೆರು ಬೊಕ್ಕ ಸಂಪನ್ಮೂಲ ವ್ಯಕ್ತಿಯಾದ ಬತ್ತಿನ ಜಿಯಾ ಮ್ಯಾನೇಜರ್ಸ್ YCS ಸದಸ್ಯರಿಗೆ ತರಬೇತಿ ಕೊರಿಯರು. ಪೆರುವಾಯಿ ಇಂಗ್ರೇಜಿ ಒತ್ತು ಗುರ್ಕಾರಿ ಡೆನ್ನಿಸ್ ಮೊಂತೆರೋ ಕಾರ್ಯಂತೆರು ವಾಯ್ಲೆಟ್ ಕುವೆಲ್ಲೋ ಪೆರುವಾಯಿ YCS ಘಟಕದ ಚೇತಕಿ ನಿಕ್ಷಿತಾ ಡಿಸೋಜಾ ಗುರ್ಕಾರ್ಯರು ರಾಯ್ಸ್ಟನ್ ಡಿಸೋಜಾ ವಲಯ ಗುರ್ಕಾರ್ಯರು ಪ್ರಣೋಯ್ ಮಾರ್ಟಿಸ್ ಕಾರ್ಯಂತಿರ್ ಅನ್ಸಿಟಾ ಪಿಂಟೋ ಮರ್ವಿನ್ ಸಿಕ್ವೇರಾ ಆಲ್ಫ್ರಿಡಾ ಕುಟಿನೋ ಪ್ರವೀಣ್ ಡಿಸೋಜಾ ಸಭೆಟಿತ್ತಿರು. संपन्मूल व्यक्ती आसा दे हॅव लॅक ऑफ मोटिवेशन तांकां मोटिवेशन ना आनी ह्या खातीर ल्हान कश्ट जिणेचे आयल्या वेळार ते जिवितांत फाटीं सरतात आनी केदींच मुखले मेट काडूंक ते धैर्य घेनात आनी ते तेच लेवलार ते रावतात. ह्या कुशीन आमकां वस्तू जात घात म्हणल्यार ते पॉलिटिकल समत्यो आमकां वस्तू रितीन एक टेन्शन मेळच्या खातीर एक रितीन आमकां त्या कुशीन पडटा आनी कितें पुणी साधन करच्या खातीर प्रयत्न केल्यार जायत्यो अडखळ्यो बंदड्यो आसतात. देखून एवरीथींग इज चॅलेंजींग. तुमकां कितेंय साधन करचें जाल्यार चॅलेंजींग पूण तुमकां मोटिवेशन दिवची तसली व्यक्ती वस्तू जाण आसा. GST ಕಮ್ಮಿ ಮಲ್ತಿನ ಬಗೆಟ್ಟು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಪುತ್ತೂರು ಪಂಡಿನ ಪಾತ್ರಗೂ ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಕುಡ್ಲಡು ಸುದ್ದಿಗಾರರ ಪಾತಿರ್ದು ವಿರೋಧ ತೋಜಾದರು. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಕುಡ್ಲಡು ಬುಧವಾರ ಸುದ್ದಿಗಾರರ ಪಾತಿರ್ದು GST ಕಮ್ಮಿ ಮಲ್ತಿನ ಬಗೆಟ್ಟು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಸೋಮವಾರ ಪುತ್ತೂರು ಪಂಡಿನ ಪಾತ್ರಗೂ ವಿರೋಧ ತೋಜಾಯರು. GST ಜಪುಡಾದ ರಾಜಗೂ 15,000 ಕೋಟಿ ರೂಪಾಯಿ ನಷ್ಟ ಆಪಣ ಪನ್ಪನವು ಆಧಾರ ಇಜ್ಜಂದಿ ಪಾತಿರ ಅರೆನ ಆಡಳಿತ ಸೋತು ನೇನು ದೆಂಗಾಯರೆ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಮಲ್ತೊಂದುಪ್ಪನ ಪ್ರಯತ್ನ ಒಂದು ಆತುಂಡು ಇಂದು ಕೈಟ್ ದಾಲ ಮಲ್ಪೆರೆ ತೀರಂದಿನಾಯೇ ಮೀ ಪರಂಕೊಂಡೆ ಪನ್ಪನಂಚ ಆತರಿಂದ ಅರ್ದೂರಿಯರು ಜನಕುಲು ದೀಪಾವಳಿ ಸಂಭ್ರಮಡುಪ್ಪನಗೆ ಈ ಪಾತಿರ ಜನಕಲಿನ ಸಂಭ್ರಮ ದೂರ ಮಲ್ಪನ ಪ್ರಯತ್ನ ಬೊಕ್ಕ ಪ್ರಧಾನಿ ಮೋದಿ ಮಿತ್ತದ ನಂಬಿಕೆ ದೂರ ಮಲ್ಪನ ಸೋತುಪೋಯಿ ಪ್ರಯತ್ನ ಆದುಂಡು. ಜಿಲ್ಲೆದ ಜನಕ್ಲೆಗ್ಲ ಅಪಮಾನ ಅಂದ ಬ್ರಿಜೇಶ್ ಚೌಟಾ ಮುಖ್ಯಮಂತ್ರಿಯರ ಮಿತ್ತು ಈವ್ರ ತೋಜಾಯಿರು. ನಮ್ಮೆಲ್ಲರ ಹೆಮ್ಮೆಯ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಅವರು ಈ ಬಾರಿ GSTಯ ದರ ಇಳಿಕೆಯನ್ನು ಮಾಡಿ 2 ದರಗಳನ್ನು ನಿಗದಿಗೊಳಿಸಿ ಸಮಸ್ತ ಜನರಿಗೆ ವಿಶೇಷವಾಗಿ ಬಡ ಜನರಿಗೆ, ಮಧ್ಯಮ ಜನರಿಗೆ, ಗೃಹಿಣಿಯರಿಗೆ, ಉದ್ಯಮಿಗಳಿಗೆ, ಸಣ್ಣ ಉದ್ದಿಮೆದಾರರಿಗೆ ಮತ್ತು ಮ್ಯಾನುಫ್ಯಾಕ್ಚರರ್ಸ್ಗೆ, ಉತ್ಪಾದಕರಿಗೆ ದೊಡ್ಡ ರೀತಿಯ ಕೊಡುಗೆಯನ್ನು GSTಯ ಈ ಇಳಿಕೆಯಿಂದ ಮಾಡಿದ್ದಾರೆ. ಹಾಗಾಗಿ ನಾವು ಈ ದೀಪಾವಳಿಯ ಉತ್ಸವವನ್ನು GST ಬಚತ್ ಉತ್ಸವದ ಜೊತೆಗೆ ನಾವು ಆಚರಿಸ್ತಾ ಇದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಬಂಧುಗಳ ಪರವಾಗಿ ನಾನು ವಿಶೇಷವಾಗಿ ನಮ್ಮ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಅವರಿಗೆ ಧನ್ಯವಾದಗಳನ್ನು, ಅಭಿನಂದನೆಗಳನ್ನು GST ಇಳಿಕೆಯ ನಿರ್ಧಾರಕ್ಕಾಗಿ ಸಲ್ಲಿಸಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಜೊತೆಗೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನರು, ಬಡ ಜನರು, ಮಧ್ಯಮ ವರ್ಗದ ಜನರು ಮತ್ತು ಎಲ್ಲರೂ ಈ ದೀಪಾವಳಿಯ GST ಉತ್ಸವವನ್ನು ಆಚರಣೆ ಮಾಡ್ತಾ ಇರುವಂಥ ಸಂದರ್ಭದಲ್ಲಿ, ಇಳಿಕೆಯ ನಿರ್ಧಾರವನ್ನು ಸ್ವಾಗತಿಸ್ತಾ ಇರುವಂಥ ಸಂದರ್ಭದಲ್ಲಿ, ಸಂಭ್ರಮ ಪಡ್ತಾ ಇರುವಂಥ ಸಂದರ್ಭದಲ್ಲಿ ನಮ್ಮ ಮುಖ್ಯಮಂತ್ರಿಗಳು ಮೊನ್ನೆ ಪುತ್ತೂರಿಗೆ ಬಂದು ಒಂದು ರೀತಿಯಲ್ಲಿ ರಾಜಕಾರಣ ಮಾಡುವಂಥ ಪ್ರಯತ್ನವನ್ನು ಮಾಡಿದ್ದಾರೆ. ಯಾವುದೇ ಆಧಾರರಹಿತವಾಗಿ ರಾಜ್ಯಕ್ಕೆ 15,000 ಕೋಟಿ ನಷ್ಟ ಆಗ್ತದೆ. GST ಕಳೆದ 8 ವರ್ಷದಿಂದ GSTಯನ್ನು ತೆಗೆದುಕೊಂಡು ಈಗ GSTಯನ್ನು ಇಳಿಕೆ ಮಾಡಿದ್ದಾರೆ ಅನ್ನುವಂಥ ಅತ್ಯಂತ ಬಾಲಿಶವಾದಂಥ ಒಂದು ಹೇಳಿಕೆಗಳನ್ನು ಕೊಟ್ಟಿದ್ದಾರೆ. ಇದೊಂದು ಅರ್ಥದಲ್ಲಿ ಕೈಲಾಗದವನು ಮೈಪರಿಚಿಕೊಂಡ ಅಂತ ರೀತಿಯಾಗಿದೆ. ಮುಖ್ಯಮಂತ್ರಿಗಳಿಗೆ ಒಂದು
GST ಕೌನ್ಸಿಲ್ನಲ್ಲಿ ಮುಖ್ಯಮಂತ್ರಿಗಳು, ನಮ್ಮ ರಾಜ್ಯದ ರೆವೆನ್ಯೂ ಸಚಿವರಾದಂಥ ಕೃಷ್ಣ ಬೈರೇಗೌಡರು ಭಾಗಿಯಾಗಿದ್ದಾರೆ. ಹಾಗಾಗಿ ಒಟ್ಟಿಗೆ ಯುನಾನಿಮಸ್ ಆಗಿ ತೆಗೆದುಕೊಂಡಿರುವಂಥ ನಿರ್ಧಾರ ಇಡೀ ದೇಶದ ಉತ್ಪಾದನಾ ಶಕ್ತಿಗೆ, ಬಡ ಜನರ ಸ್ಪೆಂಡಿಂಗ್ ಪವರ್, ಪರ್ಚೇಸಿಂಗ್ ಪವರ್ ಏನಿದೆಯಾ ಅದೆಲ್ಲ ಇನ್ಕ್ರೀಸ್ ಆಗಲಿಕ್ಕೆ, ಡಿಮಾಂಡ್ ವೃದ್ಧಿ ಆಗಲಿಕ್ಕೆ, ದೇಶದ ಆರ್ಥಿಕತೆ ವೃದ್ಧಿ ಆಗಲಿಕ್ಕೆ GST ಇಳಿಕೆಯ ಒಂದು ನಿರ್ಧಾರವನ್ನು ತೆಗೆದುಕೊಂಡಿರುವಂಥ ಸಂದರ್ಭದಲ್ಲಿ ಮುಖ್ಯಮಂತ್ರಿಗಳು ತನ್ನ ಆಡಳಿತ ವೈಫಲ್ಯವನ್ನು ಮರೆಮಾಚಲಿಕ್ಕೆ, ಇಡೀ ರಾಜ್ಯದಲ್ಲಿ ಇವತ್ತು ಅನುದಾನಗಳಿಲ್ಲ, ರಸ್ತೆಗಳ ಅಭಿವೃದ್ಧಿ ಆಗ್ತಾ ಇಲ್ಲ, ಯಾವುದೇ ಒಂದು ಸಣ್ಣ ಅನುದಾನಗಳನ್ನು ಕೊಡದೆ ಇಡೀ ರಾಜ್ಯದ ಆರ್ಥಿಕತೆ ಹಳ್ಳ ಹಿಡಿದಿರುವಂಥ ಸಂದರ್ಭದಲ್ಲಿ ಈ ರೀತಿಯಾದಂಥ ಒಂದು ಬಾಲಿಶವಾದ ಹೇಳಿಕೆಗಳನ್ನು, ದಿಕ್ಕು ತಪ್ಪಿಸುವಂಥ ಹೇಳಿಕೆಗಳನ್ನು ಕೊಟ್ಟರೆ ಕರ್ನಾಟಕದ ಜನತೆ ಇವರನ್ನು ಕ್ಷಮಿಸೋದಿಲ್ಲ ಅನ್ನುವಂಥ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬಂದು ಈ ರೀತಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನರನ್ನು ಅವಮಾನಿಸುವಂಥ ಪ್ರಕ್ರಿಯೆಯನ್ನು, ಜನರ ಸಂಭ್ರಮವನ್ನು ದೂರ ಮಾಡುವಂಥ ಒಂದು ಪ್ರಯತ್ನವನ್ನು, ನರೇಂದ್ರ ಮೋದಿಯ ಮೇಲೆ ಜನ ಇಟ್ಟಿರುವ ನಂಬಿಕೆಯನ್ನು ದೂರ ಮಾಡಲಿಕ್ಕೆ ಮಾಡ್ತಾ ಇರುವಂಥ ಒಂದು ಹತಾಶ, ವ್ಯರ್ಥ ಪ್ರಯತ್ನವನ್ನು ನಾನು ಈ ಸಂದರ್ಭದಲ್ಲಿ ಖಂಡಿಸ್ತಾ ಇದ್ದೇನೆ. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾನು ವೈಭವ್ ಫ್ಲಿಕ್ಸ್ ಯೂಟ್ಯೂಬ್ ಚಾನೆಲ್ ಧರ್ಮಗು ಪ್ರಸಾರ ಮಲ್ಪುಂಡು. ಅಕ್ಟೋಬರ್ 25 ತೂವಲಿಂದ ಸಿನಿಮಾ ತಯಾರು ಮಲ್ತಿನಾರ ಆನಂದ ಎನ್ ಕುಂಪಳ ಸುದ್ದಿ ಕೊಟ್ಟೋಡು ತೆರಿಪಾದಿರು. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತಯಾರು ಮಲ್ತಿನಾರ ಆನಂದ ಎನ್ ಕುಂಪಳ ಸುದ್ದಿ ಕೊಟ್ಟೋಡು ಪಾತಿರ್ದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾ 2025 ಜನವರಿ 31 ತುಳುನಾಡು ಡೋರ್ಮೆಡ್ ಬಿಡುಗಡೆ ಆದ ಸಿನಿಮಾ ಟಾಕೀಸ್ ಲೇಡು ನೂತ ಆಜ್ಪೋಡ್ಲ ಹೆಚ್ಚ ದಿನ ಪ್ರದರ್ಶನ ಆತಂಡು. ಇಂಕ್ಲನ ಸಂಸ್ಥೆದ ನಿಘಂಟದ ಯೂಟ್ಯೂಬ್ ಚಾನೆಲ್ ವೈಭವ್ ಫ್ಲಿಕ್ಸ್ಡ್ ಧರ್ಮಗ ಪ್ರಸಾರ ಮಲ್ಪರೆ ನಿರ್ಧಾರ ಮಲ್ತದಂಡು. ಅಕ್ಟೋಬರ್ 25 ಶನಿವಾರ ತೂಯರೆ ತಿಕ್ಕೊಂಡು ದಿಡ್ದಾವ್ರ ಮಾತ್ರೆಗ್ಲ ಸಿನಿಮಾ ತೂಪನ ಅವಕಾಶ ತಿಕ್ಕೆರೆ ಉಂಡುಂದು ಆನಂದ್ ಎನ್ ಕುಂಪಳ ಪಂಡೇರು. ನಟೆ ನಿರ್ದೇಶಕರು ರಾಹುಲ್ ಅಮೀನ್ ಬೊಕ್ಕ ವಿನೀತ್ ಕುಮಾರ್ ಪಾತಿರ್ದು ಈ ಸಿನಿಮಾನ ಸೌಂಡ್ ಅಂಡ್ ಲೈಟ್ ಸಿನಿಮಾ ಕೂಟನೆ ಮಲ್ತದಿತ್ತದ. ಈ ಸಿನಿಮಾದ ಬಗೆಟ್ಲ ಎಡ್ಡ ಅಭಿಪ್ರಾಯ ಬೈತಂಡು. ಮತ್ತೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಲ್ಲ ಮಾತಿರ್ನೆಲ್ಲ ಒಪ್ಪಿಗಿಡ ಸಿನಿಮಾ ತೂಪನಕ್ಲಿನ ದುಂಬುದಿ ಒಂದಿಲ್ಲ ಅಂತ ಪಂಡೇರು. ನಟೆ ಸುಮಂತ್ ಅಮೀನ್, ಭರತ್ ಗಟ್ಟಿ, ನಿತಿನ್ ರಾಜ್ ಶೆಟ್ಟಿ, ಪವನ್ ಕುಮಾರ್ ಸುದ್ದಿ ಕೊಟ್ಟೊಡಿತ್ತೇರು. ಥಿಯೇಟರ್ ಅವಾರ್ಡ್ ಜನಕಲ ಮನಸ್ಸಿಗೆ ಇನ್ನು ನಂಚಿನ ಫಿಲ್ಮ್ ನಿಕ್ಲೆ ಮಾತಾಡಲು ಗೊತ್ತಿಲ್ಲ ಕನೆ ಅಂಚ ನಮ್ಮ ಮಾತಾಡ್ಕುಲು ಡಿಸ್ಕಸ್ ಮಾಡ್ಕೊಂಡ ಜನಕುಲೆಗೆ ಎಂಕುಲು ಆ ಫಿಲ್ಮನ್ನು ರಿಲೀಸ್ ಮಾಡ್ಕೊಂಡ ಟೈಮಡು ಜೋಕ್ಲಿ ಎಕ್ಸಾಮ್ ಅವನು ಪೂರೈಸಿನ ಜನವರಿ ಫೆಬ್ರವರಿ ಟೈಮಡು ಮಾತಾಡಲು ತೂವರ ಆತಜಿ ಐದಕ್ಕೆ ಮಲಮಲ್ಲ ಪಿಕ್ಚರ್ ಬರ್ತೀನಿ ಹಿಡ್ದವರ ನಮ್ಮ 160 days ಕರೀದು ನಮ್ಮ ಪಿಕ್ಚರ್ ಥಿಯೇಟರ್ ಓಲ್ಲೇಜಿ ಮಸ್ತ್ ಜನ ಕೇಂದ್ರ ಸ್ಟಾರ್ಟ್ ಮಾಡಿದ್ರೆ ಮಾತಾಡಿದ್ರೆ ನಮಗೆ ಏನಂದ್ರೆ ಇಂಕ್ಲು ವೈಟ್ಲ ಬುಡ್ತು ಜಾರಿ ಬಿಡ್ಲೆ ಬಂದ್ರೆ ಆ ಒಂದು ಪ್ರಯತ್ನಕ್ಕೆ ಇಂಕ್ಲೆ ಮಾತಾಡಲ್ಲ ಪ್ರತಿ ಒಂದು ಇಲ್ಲ ಇಂಗ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾದೊಂಡು ಆ ಪಿಕ್ಚರ್ ತೂಡ್ ಬನ್ನೋ ಉದ್ದೇಶಡು ಅಕ್ಟೋಬರ್ 25 ಶನಿವಾರದ ಬೊಕ್ಕ ಡಿಜಿಟಲ್ ನಮ್ಮ ಈ ಫಿಲ್ಮ್ ತೂವರ ಮಾತ್ರೆಗಳ ಒಂದು ಅವಕಾಶ ಮಾಡಿಕೊಡೋದಲ್ಲ. ಕಲಾವಿದರಿಗೂ ತೊಂದರೆ ಆನಗ ಒಗ್ಗಟ್ಟದ ಸ್ವರದೆಪ್ಪರೆ ದುಮ್ಮುಪಿರ ಪೋಪ್ನ ಬೊಡ್ಚಿಂದು ಕಿಶೋರ್ ಡಿ ಶೆಟ್ಟಿ ಪಂತಿರು ಕುಡ್ಲಡ್ ತುಳು ನಾಟಕ ಕಲಾವಿದರಿನ ಒಕ್ಕೂಟದ ವರ್ಷದ ಮಾಸ ಬಿಟ್ಟು ಗುರ್ಕಾರ್ಮೆ ವಹಿಸಿದ ಅರ್ಪಾತಿರಿಯರು. ಕುಡ್ಲದ ತುಳು ನಾಟಕ ಕಲಾವಿದರಿನ ಒಕ್ಕೂಟದ ವರ್ಷದ ಮಾಸಭೆ ಕದ್ರಾ ಲಯನ್ಸ್ ಅಶೋಕ ಭವನೋಡು ನಡೆತಂಡು. ಒಕ್ಕೂಟದ ಗುರುಕಾರ್ಯರು ಕಿಶೋರ್ ಡಿ ಶೆಟ್ಟಿ ಗುರುಕಾರ್ಮೆಂಟ್ ನಡೆತಿನ ಸಭೆಟ್ ಪ್ರಧಾನ ಕಾರ್ಯಂತರು ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಮಾತಿರನ್ನ ಇತ್ಕೊಂದು ಲೆಕ್ಕಪತ್ರ ದುಂಬುದಿಯರು. ಕಿಶೋರ್ ಡಿ ಶೆಟ್ಟಿ ಪಾತಿರ್ದು ಕಲಾವಿದರಿನ ಸಂಘಟನಾತ್ಮಕ ಬಲ ಹೆಚ್ಚ ಮಲ್ಪನ ಕೆಲಸಗೂ ಮಾತಿರ್ನೆಲ್ಲ ಪ್ರೋತ್ಸಾಹ ಅಗತ್ಯ. ಕಲಾವಿದರಿಗೂ ತೊಂದರೆ ಆದಾಗ ಒಗ್ಗಟ್ಟದ ಸ್ವರದೆಪ್ಪರೆ ದುಂಬುಪಿರ ತೂಪಿನ ಬೊಡ್ಚಿ ಒಕ್ಕೂಟ ನನ್ಲಾತ್ ಮಲ್ಯ ಹೌಡೊಂದು ಪಂಡೇರು. 2026-27 ಸಾಲದ ಹೊಸ ಪದಾಧಿಕಾರಿನ ಹಾಜತೆರು. ಕಿಶೋರ್ ಡಿ ಶೆಟ್ಟಿಯರೇನೆ ಪಿರಾ ಗುರ್ಕಾರೆ ಮಲ್ತೆರು. ಶಕ್ತಿದಾಂತಿನ ಕಲಾವಿದ ಸದಸ್ಯರಿಗೂ ಸಹಾಯ ಪಣವು ಪಟ್ಟಿಯರು. ಹೆಚ್ಚಿಗೆ ಕಾರ್ಯಕಾರಿ ಮಂಡಳಿಗೂ ಸದಸ್ಯರಿನ ಹಾಜತೆರು. ಬೇತೆ ಬೇತೆ ವಲಯದ ಸಂಘಟನೆದ ಬಗೆಟ್ಟು ವಿಶೇಷವಾದ ಚರ್ಚೆ ನಡಪಾಯರು. ಒಕ್ಕೂಟದ ಒತ್ತು ಗುರ್ಕಾರ್ಯರು ತಾರನಾಥ ಶೆಟ್ಟಿ ಬೋಳಾರ, ಗೋಕುಲ್ ಕದ್ರಿ, ಕಲಾವಿದರಿನ ನಿಧಿತ ಪ್ರಧಾನ ಕಾರ್ಯಂತರು ಪ್ರದೀಪ್ ಆಳ್ವಾ ಕದ್ರಿ ಸಭೆಟ್ಟಿದ್ದರು. ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಕುಡ್ಲದ ಬೋಳೂರು ಮಠದ ಕಡಿತ ವೀರಭದ್ರ ಮಹಾಮಾಯಿ ದೇವಸ್ಥಾನಡು ಮಹಾಮಾಯಿ ದೇವಿರ್ನ ಗುಂಡದ ಶಿಲಾನ್ಯಾಸ ಕಾರ್ಯಕ್ರಮ ಅಕ್ಟೋಬರ್ 24 ನಡಪುಣಂದು ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಬಾಲಕೃಷ್ಣ ಕಲ್ಬಾವಿ ಸುದ್ದಿ ಕೊಟ್ಟೋಡು ತೆರಿಪಾದಿರು. ಕುಡ್ಲದ ಬೋಳೂರು ಮಠದ ಕಂಡಿ ಶ್ರೀ ವೀರಭದ್ರ ಮಹಾಮಾಯಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಬಾಲಕೃಷ್ಣ ಕಲ್ಬಾವಿ ಕುಡ್ಲಡ್ ಸುದ್ದಿ ಕೊಟ್ಟಡು ಪಾತಿರ್ದು ಕ್ಷೇತ್ರದ ಶ್ರೀ ಮಹಾಮಾಯಿ ದೇವಿರ್ನ ಗುಂಡದ ಶಿಲಾನ್ಯಾಸ ಕಾರ್ಯಕ್ರಮ ಅಕ್ಟೋಬರ್ 24 ದೀವೊಂದುಂಡು. ಮೂಜಕೋಟಿ 92 ಲಕ್ಷ ಹೆಚ್ಚ ಖರ್ಚಿಡು ದೇವಸ್ಥಾನ ಪೀರ ಕಟ್ಟೊಂದುಂಡು ಒಂದು ಪಂಡೇರು. ಅಕ್ಟೋಬರ್ 24 ಶುಕ್ರವಾರ ಕಂಡು 8 ಗಂಟೆ 4 ನಿಮಿಷದ ಮುಹೂರ್ತಡು ಮುಕ್ತೇಸರರು ಬಿಟಿ ವಾದಿರಾಜ್ ಪಂಚಾಂಗ ಪಾಡುವೆರು. ಒಡಿಪದ ವಾಸ್ತು
ತಜ್ಞರು ವಿದ್ವಾನ್ ಗುಂಡಿಬೈಲ್ ಸುಬ್ರಹ್ಮಣ್ಯ ಭಟ್ ಧಾರ್ಮಿಕ ಉಪನ್ಯಾಸ ಕೊರ್ಪೇರು 2026 ಮೇ ತಿಂಗೊಲ್ದ ಉಲಾಯಿ ಜೀರ್ಣೋದ್ಧಾರ ಕಾರ್ಯ ಮುಗಿತದು ದೇವೇರ್ನ ಪಿರ ಪ್ರತಿಷ್ಠೆ ಮಲ್ಪೊಡೊಂದು ಸಂಕಲ್ಪ ಮಲ್ತದ ಅಂದು ಬಾಲಕೃಷ್ಣ ಕಲ್ಬಾವಿ ಪಂಡಿರು. ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಲೋಕಯ್ಯ ಶೆಟ್ಟಿಗಾರ್ ಬೋಳೂರು, ಲೋಕನಾಥ ಕೊಂಚಾಡಿ, ಸಚ್ಚಿದಾನಂದ ಶೆಟ್ಟಿ ಬೋಳೂರು, ಲಕ್ಷ್ಮಣ್ ಕೊಡಿಯಾಲ್ಬೈಲ್, ಜಯರಾಮ ಮಣ್ಣಗುಡ್ಡೆ, ಯೋಗೀಶ್ ಬಿಎನ್ ಉರ್ವ, ಭವಾನಿ ಶಂಕರ ಕೊಡಿಯಾಲ್ಬೈಲ್ ಇಂಚ ಪದಾಧಿಕಾರಿಗಳು ಸುದ್ದಿಗುಟ್ಟೊಡಿತ್ತರು. ನಾಡ್ದು 24/10/2025 ಶಿಲಾನ್ಯಾಸ ಕಾರ್ಯಕ್ರಮ ಇದೆ. ಇದಕ್ಕೆ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ಬ್ರಹ್ಮಶ್ರೀ ವೇದಮೂರ್ತಿ ದೇರಬೈಲ್ ವಿಠ್ಠಲದಾಸ್ ತಂತ್ರಿ ಅವರ ನೇತೃತ್ವದಲ್ಲಿ ಜರುಗಲಿರುವುದು. ಶಿಲಾನ್ಯಾಸ ಕಾರ್ಯಕ್ರಮ ಮಾಡಲಿಕ್ಕೆ ನಮ್ಮ ದೇವಸ್ಥಾನದ ಮುಕ್ತೇಶ್ವರರಾದ BT ವಾದಿರಾಜರವರು, ಆಶೀರ್ವಚನ ಬ್ರಹ್ಮಶ್ರೀ ವೇದವಾಸ್ ದೇರಬೈಲ್ ವಿಠ್ಠಲದಾಸ್ ತಂತ್ರಿ ಅವರು, ಅಧ್ಯಕ್ಷರಾಗಿ D ವೇದವಾಸ್ ಕಾಮತ್, ಶಾಸಕರು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ. ದೀಪ ಪ್ರಜ್ವಲನೆ ಶ್ರೀ B ಗಂಗಾಧರ ಶೆಟ್ಟಿ ಬೋಳೂರು. ಶುಭಾಂಚನೆ ಶ್ರೀ ಬ್ರಿಜೇಶ್ ಚೌಟ, ಸಂಸದರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರ. ಧಾರ್ಮಿಕ ಉಪನ್ಯಾಸ ವಿದ್ವಾನ್ ಗುಂಡಿಬೈಲು ಸುಬ್ರಹ್ಮಣ್ಯ ಭಟ್, ವಾಸ್ತು ತಜ್ಞರು. ಕ್ಷೇತ್ರದ ಪರಿಚಯ ದೃಶ್ಯ ಬಿಡುಗಡೆ ಬಾಬಾ ಅಲಂಕಾರ್ ಇವರು. ಇನ್ನು ಅದರ ಅನೇಕ ಅಭ್ಯಾಗತರಿದ್ದಾರೆ, ಕೆಲವು ಗಣ ಉಪಸ್ಥಿತಿಯವರು ಇದ್ದಾರೆ. ಸಾನ್ನಿಧ್ಯ ಶಾಲೆ ಜೋಕ್ಲಿಗ್ ವೈದ್ಯಕೀಯ ಸಲಹೆಗಾರರಾದ ಕೆಲಸ ಮಲ್ಪರೆ ಸಂತೋಷ ಆವೊಂದುಂಡು ಡಾಕ್ಟರ್ ನಿಖಿಲ್ ಜೆ ಶೆಟ್ಟಿ ಪಂತೆರು. ಶಕ್ತಿನಗರದ ಸಾನ್ನಿಧ್ಯ ಯತ್ವಾಸಿ ಸಾಮರ್ಥ್ಯದ ಜೋಕ್ಲಿನ ವಸತಿ ಶಾಲೆಡ್ ದೀಪಾವಳಿ ಪರ್ಬ ಉದೀಪನ ಮಲ್ತದ ಆರ್ಪಾತಿರಿಯರು. ಕುಡ್ಲ ಶಕ್ತಿನಗರದ ಸಾನ್ನಿಧ್ಯ ಯತ್ವಾಸಿ ಸಾಮರ್ಥ್ಯದ ಜೋಕ್ಲಿನ ವಸತಿ ಶಾಲೆಡು ದೀಪಾವಳಿ ಆಚರಣೆ ಮಲ್ತೆರು. ಕುಡ್ಲದ AJ ಮೆಡಿಕಲ್ ಕಾಲೇಜ್ ಆಸ್ಪತ್ರೆದ ಜೋಕ್ಲಿನ ಸೀಕದ ಬಗೆಟೆ ಡೇನ ತೆರಿನ ಡಾಕ್ಟರ್ ನಿಖಿಲ್ ಜೆ ಶೆಟ್ಟಿ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಮಲ್ಲಬಿನ್ನೇರ್ನ ಒಟ್ಟುಗು ಸಂಸ್ಥೆದ ಜೋಕುಲು ಆಡಳಿತ ಮಂಡಳಿದ ಮಾತಾ ಸದಸ್ಯರು ಬರೋ ಕಲ್ಪನಕ್ಕಲು ಮಾತಿರ್ಲ ತುಡರ್ ಬುಲ್ಪು ಪೊತ್ತಾದು ಪಟಾಕಿ ಪುಡತ್ತದು ದೀಪಾವಳಿ ಆಚರಣೆ ಮಲ್ತೆರು. ಸಾನ್ನಿಧ್ಯ ಸಂಸ್ಥೆಡು ದೀಪಾವಳಿ ಸೇರಿದ ಮಾತ ಪರ್ಬ ಆಚರಣೆ ಮಲ್ಪನವು ಎಡ್ಡೆ ವಿಚಾರ. ಈ ಶಾಲೆಡು ಜೋಕ್ಲಿಗೆ ವೈದ್ಯಕೀಯ ಸಲಹೆಗಾರರಾದ ಕೆಲಸ ಮಲ್ಪರೆ ಸಂತೋಷ ಹೊಂದುಂಡು ಡಾಕ್ಟರ್ ನಿಖಿಲ್ ಜೆ ಶೆಟ್ಟಿ ಪಂಡಿರು. ಆಡಳಿತಾಧಿಕಾರಿ ಡಾಕ್ಟರ್ ವಸಂತ್ ಕುಮಾರ್ ಶೆಟ್ಟಿ ಪಾತಿರ್ದು ವಿಶೇಷ ಜೋಕ್ಲಿನ ಜೀವನುಡು ಸರ್ಕಾರ ಬೊಕ್ಕ ಸಮಾಜ ಸೇರಿನಂಚ ಮಾತಿರ್ಲ ದೀಪ ಪೊತ್ತಾವಡು ಆಂಡ ದುಃಖದ ಸಂಗತಿ ಪಂಡ 25 ವರ್ಷ ಪ್ರಾಯ ಮೇರ್ದಿನ ವಿಶೇಷ ಪೊಂಜವನಕಲ್ ಬೊಕ್ಕ ಅಂಜವನಕ್ಲೆಗ್ ಸರ್ಕಾರದ ಒವ್ವೆ ವ್ಯವಸ್ಥೆ ಇಜ್ಜಿ ಈ ಸತ್ತಿದ ದೀಪಾವಳಿ ಗಂಡಲ ಅಕ್ಲಿನ ಬದುಕಡು ಒಂಜಿ ತುಡರ್ ಬೊತ್ತು ನಂಚ ಆವಡೆಂದು ಪಂಡಿರು. ವಿಶೇಷ ಬರವಡು ಮಿತ್ತ ಮಟ್ಟದ ಶ್ರೇಣಿಡು ಪಾಸಾಯಿನ ಶುಭ ಹೆಸ್ರಿಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಡಾಕ್ಟರ್ ನಿಖಿಲ್ ಜೆ ಶೆಟ್ಟಿರ್ನ ಬುಡಿದಿ ತೀರ್ಥ ಸಾನ್ನಿಧ್ಯ ಶಾಲೆದ ಪೋಷಕರು ಸಂತೋಷ್ ಸಿಕ್ವೇರ, ಉಜಿರೆ ಸಾನ್ನಿಧ್ಯ ಕೌಶಲ್ಯ ತರಬೇತಿ ಕೇಂದ್ರದ ಸಲಹಾ ಸಮಿತಿ ಸದಸ್ಯರು ರೋಷನ್ ಸಿಕ್ವೇರ, ಸಾನ್ನಿಧ್ಯ ಶಾಲೆ ನಡಪಾವನ ಶ್ರೀ ಗಣೇಶ್ ಸೇವಾ ಟ್ರಸ್ಟ್ ಗುರುಕಾರ್ಯರು ಮಹಾಬಲ ಮಾರ್ಲಾ, ಟ್ರಸ್ಟ್ ಲಾಯನ ಜಗದೀಶ್ ಶೆಟ್ಟಿ ಬೋಡೂರು, ಬಶೀರ್, ಪ್ರೊಫೆಸರ್ ರಾಧಾಕೃಷ್ಣ ಪಾಲ್ದೆತೊಂಡಿರು. ಸಾನ್ನಿಧ್ಯ ವಿಶೇಷ ಜೋಕುಲು ಸಂವಹನಲಿಕೆ ಪ್ರದರ್ಶನ ಮಲ್ತಿರು. ನಮ್ಮ ಕರ್ನಾಟಕದಲ್ಲಿ 25 ವರ್ಷ ಮೀರಿದ ಭಿನ್ನ ಸಾಮರ್ಥ್ಯದ ಪುರುಷರಿಗೆ, ಮಹಿಳೆಯರಿಗೆ ಯಾವುದೇ ಒಂದು ವ್ಯವಸ್ಥೆ ಸರ್ಕಾರದಿಂದ ಇಲ್ಲದೇ ಇರುವುದು ದುರದೃಷ್ಟ. ಆಗಲಿ ಈ ಬಾರಿಯ ದೀಪಾವಳಿ ಆದರೂ ಅವರ ಬಾಳಲ್ಲಿ ಒಂದು ದೀಪವನ್ನು ಬೆಳಗುವಂತೆ ಮಾಡಲಿ ಅಂತ ನನ್ನ ಆಶಯ. ಎಲ್ಲ ಹಬ್ಬಗಳನ್ನು ಆಚರಿಸ್ತೇವೆ ನಾವು. ಬಕ್ರೀದ್ ಹಬ್ಬವನ್ನು ಆಚರಿಸ್ತೇವೆ, ಕ್ರಿಸ್ಮಸ್ ಹಬ್ಬವನ್ನು ಆಚರಿಸ್ತೇವೆ, ಓಣಂ ಹಬ್ಬವನ್ನು ಆಚರಿಸ್ತೇವೆ. In whatever way I can to help all the children over here in my way. And thank you Vasant sir for giving me and my family such respect. This is my first program as being a chief guest. And Sohn sir, Santosh Sohn sir being my teacher for 15 years. I want to be the way he is, how he has helped this institution from past 15 years, 15 to 20 years. I also want to serve this institution as he has served. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲ ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.